ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನು ಬಿನ್ಸ್ ನಾಜದು ತೋಜ್ಪಾವುದಿಲ್ಲ. ಈ ರೆಸಿಪಿ ನೆಂಚ ಮನ್ಪುನಿ ಪಂದು ತೂಕನೆ ಬಲ್ಲಿ ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಒಂತೆ ಬೆಚ್ಚ ಏನಕ ಈಗ ಉದ್ದ ಮುಂಚಿನ ಪಾಡೊಂದುಲ್ಲೆ. ಐನು ಉದ್ದ ಮುಂಚಿದೆ ತೊಂದೆ 1 ಟೇಬಲ್ ಸ್ಪೂನ್ ದತ್ತು ಕೊತ್ತಂಬರಿ, 1/4 ಟೀ ಸ್ಪೂನ್ ದತ್ತು ಜೀರಿಗೆ, ಒಂತೆ ಮೆತ್ತೆನು ಪಾಡೊಂದೆ. ನೇನು ಒಂತೆ ಪೊರ್ತು ಪೊತ್ತುಂಡಾಂಡು ಮುಂಚಿ ಸಾಮಾನು ಪೊತ್ತುದಾತುಂಡು. ತಾರದೆಣ್ಣೆ 1 ಟೇಬಲ್ ಸ್ಪೂನ್ ದತ್ತು ಪಾಡೊಂದುಲ್ಲೆ. ತಾರದೆಣ್ಣೆ ಒಂತೆ ಬೆಚ್ಚ ಏನ ಬಕ್ಕ ಈಗ ದಾಸೆಂಬಿ 1/2 ಟೀ ಸ್ಪೂನ್ ದತ್ತು, ಜೀರಿಗೆ 1/4 ಟೀ ಸ್ಪೂನ್ ದತ್ತು ಪಾಡೊಂದೆ. ಗುದ್ದುದಿನ ಬೆಳ್ಳುಳ್ಳಿ ಐನು ಪಾಡೊಂದೆ. ಬೆಳ್ಳುಳ್ಳಿ ಪಾಡಿನ ಬಕ್ಕ ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಇತ್ತ ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ. ನೀರುಳ್ಳಿನ ಸಣ್ಣ ಮೂರ್ದು ಪಾಡೊಂದೆ. ಅಂಚನೆ ಒಂಜಿ ಟೊಮೆಟೊ, ಒಂಜಿ ಕಾಯಿ ಮುಂಚಿ ನೇನು ಮಾತ ಸಣ್ಣ ಮೂರ್ದು ಪಾಡ್ನಾಂಡು. ನೇನು ಮಾತ ಪಾಡ್ನ ಬಕ್ಕ ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಬಿನ್ಸನ್ನು ಕಟ್ ಮಂತ್ ದೀವೊಂದೆ 1/4 kg ಬಿನ್ಸ್ ದೆತೊಂದೆ. ಅವೇನು ಪಾರ್ದು ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಯಾನ್ ಮೂಲು ಬಿನ್ಸನ್ನು 2 ನಿಮಿಷದ ಪೊರ್ತು ಪೊತ್ತೊಂದೆ. ಇತ್ತ ಈಗ ಬೇಯರ ಏತ್ ನೀರು ಬೋಡುತ್ತುಲ್ಲೆ ಆತೇನು ನಮ್ಮ ಪಾಡೊಂಡಾಂಡು. ಒಂತೆ ನೀರನ್ನು ಪಾಡೊಂದುಲ್ಲೆ. ನಿಕ್ಲೆಗೆ ಏತ್ ನೀರು ಬೋಡು ಬಂದು ತೂದು ಪಾಡೊಂಡಾಂಡು. ನನ್ನಂದೇನು ಸೈಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಬೇಯರ ಬುಡ್ಕ ಪೊತ್ತು ದೀತಿನ ಸಾಮಾನಿತ್ತೆ ಚೌಲಿ ಆತು ನಾವೇನು ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ. ಅಂಚನೆ ಒಂತೆ ಪುಳಿ ಪಾಡೊಂದುಲ್ಲೆ. ಪುಳಿ ಜಾಸ್ತಿ ಬೊರ್ಚಿ ಒಂತೆ ಪಾಡ್ನಯ್ಯಾವು. 2 ಎಸಲು ಬೆಳ್ಳುಳ್ಳಿ, 1/4 ಟೀ ಸ್ಪೂನ್ ದತ್ತು ಮಂಜಲ್ದ ಪುಡಿ, ನೇನು ಸಣ್ಣ ಕಡೆ ಒಂದೆ ತುಳ್ಳಿ ತೋಜ್ಪಾವುದುಲ್ಲೆತ್ತಿ. ಇತ್ತ ತುಳ್ಳೆ ಬಿನ್ಸ್ ಬೇಯ್ತದುಂಡು. ಯಾನ್ ತೋಜ್ಪಾವುದುಲ್ಲೆ ತುಳ್ಳೆ ಬಿನ್ಸ್ ಬೇಯ್ತದುಂಡು. ಬಿನ್ಸ್ ಬೇಯ್ತಿನ ಬಕ್ಕ ನಮ್ಮ ಈಕ ಕಡೆ ದೀತಿನ ಅರೆಪ್ಪುನು ಪಾಡೋನೋಡು. ಒಂತೆ ನೀರನ್ನು ಪಾಡೊಂದುಲ್ಲೆ. ನಮ್ಮ ಮೂಲ ಆಜವು ನೇರ್ದಾದು ಒಂತೆ ನೀರನ್ನು ಪಾಡ್ನಯ್ಯಾವು. ಯಾನ್ ಮೂಲ ಮಿಕ್ಸ್ ಮಂತು ತೂವೊಂದುಲ್ಲೆ. ಇತ್ತ ನೀರು ಕಮ್ಮಿ ಉಂಡತಿ ನನ್ನ ಒಂತೆ ನೀರ್ನ ಯಾನ್ ಮೂಲು ಪಾಡೊಂದುಲ್ಲೆ. ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಬೋಡಾಯಿನತ್ತು. ಇತ್ತಂದೇನು ಸೈಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ನಮ್ಮ ಬೇಯರ ಬುಡ್ಕ ಅರೆಪ್ಪು ಕೊದ್ದಿನೇಟ ಲಿಡ್ ಮುಚ್ಚಿದು ಬೇಯ್ಪ ಉಂಡಾಂಡು. ಇತ್ತ ತುಲೆ ಅರೆಪ್ಪು ಕೊದ್ದಿದುಂಡು. ನನ್ನಂದೇಕು ನಮ್ಮ ತಾರಾಯಿನು ಪಾಡೋನೋಡು. ಯಾನ್ ಮೂಲು 1/4 ಕಪ್ಪು ದತ್ತು ತಾರಾಯಿಂದೆ ತೊಂದೆ. ಅವೇನು ಪಾರ್ದು ಸೈಟ್ ಮಿಕ್ಸ್ ಮಂತೊಂದುಲ್ಲೆ. ತಾರಾಯಿನ ಪಾಡೊನ್ನಕ ಸೈಟ್ ಮಿಕ್ಸ್ ಮಂತದು ಗ್ಯಾಸನ್ನು ಮೆಲ್ಲಂದೀದು ಒಂಜಿ 3 ನಿಮಿಷದ ಪೊರ್ತುಂದೇನು ಬೇಯ್ಪ ಉಂಡಾಂಡು. ಇತ್ತ ತುಲೆ ಬಿನ್ಸ್ ಆಜಾದಿನ ರೆಡಿ ಆತುಂಡು. ನೆಕ್ ಸುಕ್ಕ ಪಂದಲ ಪನೊಲಿ ಇತ್ತ ತುಲೆ ನೀರು ಮಾತ ಆಜಿದುಂಡು. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.